ಸೊಲ್ಮೆಲು ನಮ ಕುಡ್ಲ ತುಳು ವಾರ್ತೆಲು. ಯಾನ್ ಶೀಲಾ ಕುಂದರ್. ಇತ ವಾರ್ತೆ ದೇವರ ತೀರ್ಥ ಸಮುದಾಯಕ್ಕೂ ನ್ಯಾಯ ಬೊಕ ಸರಕಾರದ ಸವಲತ್ತುಲೆನ್ ಒದಗಾವನ ದಿಟ್ಟಿಡ್ ತಾನು ಸಮುದಾಯದ ಇಲ್ಲ ಬಾಕಿಲಿಗೆ ಬೈದೆಂದು ಕರ್ನಾಟಕ ಪರಿಶಿಷ್ಟ ಜಾತಿ ಬೊಕ ಪಂಗಡದ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಗುರ್ಕಾರ್ದಿ ಪಲ್ಲವಿ ಜಿ ಪಂತೆರ್ ಬಿಸಿ ರೋಡ್ ನಡೆದಿನ ಸಮುದಾಯದ ಸಭೆಟಾರ್ ಪಾತೆರಿಯರು. ಬಂಟ್ವಾಳ ತಾಲೂಕು ಆಡಳಿತ ತಾಲೂಕು ಪಂಚಾಯತ್ ಪುರಸಭೆ ಕರ್ನಾಟಕ ಪರಿಶಿಷ್ಟ ಜಾತಿ ಬೊಕ ಪಂಗಡಲೆನ ಅಲೆಮಾರಿ ಅಭಿವೃದ್ಧಿ ನಿಗಮ ಸಮಾಜ ಕಲ್ಯಾಣ ಇಲಾಖೆ ಬಂಟ್ವಾಳ ತಾಲೂಕುದ ಒಟ್ಟು ಸಿರಿಗೇಡು ಸಮುದಾಯದ ಸಭೆ ಬಿಸಿ ರೋಡ್ದ ಎಸ್ಜಿಎಸ್ವೈ ಸಭಾಂಗಣೋಡ್ ನಡೆತಂಡು. ಕರ್ನಾಟಕ ಪರಿಶಿಷ್ಟ ಜಾತಿ ಬೊಕ ಪಂಗಡಲೆನ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಗುರುಕಾರ್ದಿ ಪಲ್ಲವಿ ಜಿ ಸಭೆಟ್ ಪಾತಿರ್ದ ತೀರ್ಥ ಸಮುದಾಯಗೂ ನ್ಯಾಯ ಬೊಕ ಸರಕಾರದ ಸವಲತ್ತುಲೆನ್ ಒದಗಾವನ ದಿಟ್ಟಿಡ್ ತಾನು ಸಮುದಾಯದ ಇಲ್ಲ ಬಾಕಿಲಿಗೆ ಬೈದೆ ತಂಕ್ಲೆನ ಸಮಸ್ಯೆಲೆನ್ ಬುಡುಮನಸ್ಸುಡು ಪಟ್ಟೊನೊಲಿ ಪಂಡೆರ. ಬಂಟ್ವಾಳ ತಾಲೂಕು ಕೋಳ್ನಾಡ್ ಗ್ರಾಮದ ಕಡಪಿಕೆರೆ ಕಾಲನಿಡಿ ಸಮುದಾಯದಕ್ಲ ಜಾಗೆ ತೂದು ಕುಂದುಕೊರತೆಲೆನ್ ಪಿಂದೊಂಡೆರ. ಪಂಬದ ಮೈಲ ಬಾಕುಡ ನಲಿಕೆ ನಲ್ಕದಾಯ ಅಜ್ಜಿಲ ಬೈರ ಚೆನ್ನದಾಸರು ಮಲೆಕುಡಿಯ ಪರವನ್ ಕೊರಗಬೊಕ ಬೇತೆ ಅಲೆಮಾರಿ ಸಮುದಾಯದ ಒಟ್ಟುಗು ನಿಗಮದ ಗುರುಕಾರ್ದಿ ಪಾತ್ರ ಕತೆ ನಡಪಾಯಿರು. ವಸತಿ ನಿಗಮಡು ಅಡಿಜಾಗೆ ಅಂಬೇಡ್ಕರ್ ನಿಗಮಡು ಬೋರ್ವೆಲ್ ಯೋಜನೆದ ತೊನ್ನೌಲು ಮೋಸಪೋಯಿನ ಬಗೆಟ್ ಜಾಗೆದ ಇಚಾರಗು ಸಂಬಂಧಪಟ್ಟಿನಂಚ ಜನಾರ್ದನ ಬೋಳಂತೂರು ನಿಗಮದ ಗುರುಕಾರ್ದಿಗೆ ತೆರಿಪಾಯಿರು. ಜಯರಾಮ ಪುಣಚ ಪಾತ್ರೆಡ್ದು ಪುಣಚ ಗ್ರಾಮದ ಎಂಕ್ಲೆನ ಇಲ್ಲ ಸುತ್ತದ ಜಾಗೆಡ್ ಕಪ್ಪು ಕಲ್ಲು ಕಡ್ಪೆರೆ ಪುಡತೊಂದುಲ್ಲೆ ರೈನು ಒಂತವಡೊಂದು ಪಂಡೆರ. ನಿಗಮದ ಜಂಟಿ ನಿರ್ದೇಶಕರು ಆನಂದ ಕುಮಾರ್, ಬಂಟ್ವಾಳ ತಹಸೀಲ್ದಾರ್ ಮಂಜುನಾಥ, ಸಮಾಜ ಕಲ್ಯಾಣ ಇಲಾಖೆದ ಸಹಾಯಕ ನಿರ್ದೇಶಕಿ ವಿಜಯಕುಮಾರಿ ಈ ಪೊರ್ತುಡಿತ್ತೆರ್. ಶ್ವಾಸನಾಲಡು ಕಡ್ಲೆ ತಿಕಲ್ದು ಜೋರು ದಮ್ಮುದ ಸಮಸ್ಯೆ ಎದುರಾಯಿನ 10 ತಿಂಗುಲ್ದ ಬಾಲೆನ ಕುಡ್ಲ ಕೆಎಂಸಿ ಆಸ್ಪತ್ರೆದ ವೈದ್ಯರನ ಕೂಟ ಬಚಾವ್ ಮಲ್ದಂಡ. ಆಸ್ಪತ್ರೆ ಕನನಗ 14 ಗಂಟೆದಾದ ಪೊರ್ತು ದಮ್ಮುದ ಸಮಸ್ಯೆ ಜೋರಾದಿತ್ತಣಂದು ತೆರೆದು ಬೈದಂಡ. ಶ್ವಾಸನಾಳುಡು ಕಡಲೆ ತಿಕಲ್ದು ಜೋರ್ ದಮ್ಮುದ ಸಮಸ್ಯೆ ಎದುರಾಯಿನ 10 ತಿಂಗುಲ್ದ ಬಾಲೆನ ಕುಡ್ಲ ಕೆಎಂಸಿ ಆಸ್ಪತ್ರೆದ ವೈದ್ಯರನ ಕೂಟ ಬಚಾವ್ ಮಲ್ದಂಡ. ಆಸ್ಪತ್ರೆ ಕನನಗ 14 ಗಂಟೆದಾತ ಪೊರ್ತು ಬಾಲೆ ದಮ್ಮುದ ಸಮಸ್ಯೆ ಇತ್ತಂಡ. ತುರ್ತು ಕಾರ್ಯಗುಜತ್ತಿನ paediatric intensivist doctor Swathi Rao, ENT surgeon doctor Gautam Kulavarma ಬೊಕ್ಕ ಅರಿವಳಿಕೆ ತಜ್ಞರು ಡಾಕ್ಟರ್ ಸುನಿಲ್ ಬೊಕ್ಕ ಡಾಕ್ಟರ್ ಪ್ರೀಡಾ ಮುಕ್ಲೆನ ಕೂಟ ಬಾಲೆನ್ ಬಚಾವ್ ಮಲ್ಪನೇಟ್ ಗೆಲ್ಮೆ ಪಡೆತಂಡು. ಇಲ್ಲಡು ಗೊಬ್ಬೊಂದುಪ್ಪನಗ ಬಾಲೆ ಕಡ್ಲೆ ತಿಂತಂಡು. ಆಂಡವು ಶ್ವಾಸನಾಲಡು ತಿಕಲ್ದು ಸಂಗತಿ ಏರೆಗ್ಲ ಗೊತ್ತಾದಿಜ್ಜಾಂಡು. ದಿನಕರಿನಗ ಬಾಲೆ ನಿತ್ರಾಣಾದ ದಮ್ಮುದ ಸಮಸ್ಯೆ ತೋಜಿತಂಡು. ಇಲ್ಲಲ್ದಕ್ಲು ಸಾಮಾನ್ಯ ಶೀತ ಸಮಸ್ಯೆ ಅಂದು ಪುತ್ತೂರುದ ಡಾಕ್ಟರ್ ಶ್ರೀಕಾಂತ ರಾಯರ್ ನಡೆಪೋದು ಪರೀಕ್ಷೆ ಕೊನತಿರು. ಅವಳು ಡಾಕ್ಟರ್ ಎಕ್ಸ್ರೇ ದೆಪ್ಪನಗ ಬಾಲೆದ ಶ್ವಾಸನಾಳುಡು ಎಂಚಿನ ಉಂಡೊಂದು ಸಂಶಯ ತೆರಿಪಾದಿರು. ಅಪಗನೆ ಬಾಲೆನ ಕುಡ್ಲದ ಕೆಎಂಸಿ ಆಸ್ಪತ್ರೆ ಕನದಿರು. ಡಾಕ್ಟರ್ ಸ್ವಾತಿ ಪರೀಕ್ಷೆ ಮಲ್ಪನಗ ಬಾಲೆದ ಸ್ಥಿತಿ ಗಂಭೀರ ಆಯ್ನ ಗೊತ್ತಾತಂಡು. ಬಾಲೆದ ಆಕ್ಸಿಜನ್ ಸ್ಯಾಚುರೇಷನ್ 88ಕ್ಕೆ ಜೈತಂಡು. ಸಿಟಿ ಸ್ಕ್ಯಾನ್ಡ್ ಬಾಲೆದ ಬಲತ ಶ್ವಾಸನಾಳುಡು ಎಳ್ಯ ವಸ್ತು ತಿಕಲ್ದಿನ ತೋಜಿತಂಡು. ಬಾಲಿನ ಅಪಗನೆ ಆಪರೇಷನ್ ಕೊನೆ ಕೊನೆನ ವೈದ್ಯರನ ಕೂಟ ತುರ್ತು ಬ್ರೋಂಕೋಸ್ಕೋಪಿಕ್ ವಿಧಾನ ನಡಪಾದ ಶ್ವಾಸನಾಳುಡು ತಿಕಲ್ದಿನ ಕಡ್ಲೆದ ಭಾಗನು ಪಿದೈದೆತ್ತದು ಬಾಲಿನ ಬಚಾವ್ ಮಲ್ದಿರು. ಜನವರಿ 18ಕ್ಕೆ ಒಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಪೀಠ ಹಿಡ್ದು 2 ವರ್ಷ ಕೃಷ್ಣದೇವರನ ಪೂಜೆ ಮಲ್ಪರೆ ಉಪ್ಪುನ ಶಿರೂರು ಮಠದ ಶ್ರೀ ವೇದ ವರ್ಧನ ತೀರ್ಥ ಸ್ವಾಮೀಜಿ ರೀತೆ ಯಾತ್ರೆ ಮಲ್ತೊಂದಿತ್ತದು ಗುರುವಾರ ನಮ್ಮ ಕುಡ್ಲ ಚಾನಲ್ದ ಆಫೀಸ್ಗೆ ಬತ್ತಿತ್ತಿರು. ಜನವರಿ 18ಕ್ಕೆ ಒಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಪೀಠ ಹಿಡ್ದು 2 ವರ್ಷ ಕೃಷ್ಣದೇವರನ ಪೂಜೆ ಮಲ್ಪರೆ ಉಪ್ಪುನ ಶಿರೂರು ಮಠದ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ರೀತೆ ಯಾತ್ರೆ ಮಲ್ತೊಂದಿತ್ತದು ಗುರುವಾರ ನಮ್ಮ ಕುಡ್ಲ ಚಾನಲ್ದ ಆಫೀಸ್ಗೆ ಬತ್ತದಿತ್ತೆರ್. ನಮ್ಮ ಕುಡ್ಲ ಚಾನಲ್ದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರ, ಮ್ಯಾನೇಜರ್ ಸುದರ್ಶನ್ ಮೂಡ್ಶೆಡ್ಡೆ, ಕಾರ್ಯಕ್ರಮ ನಡಪಾದ ಕೊರ್ಪುನ ಪ್ರದೀಪ್ ಉಪಾಧ್ಯಾಯರು ಸ್ವಾಮೀಜಿಯರನ್ನು ಎತ್ಕೊಂಡೆರ. ಶ್ರೀ ವೇದವರ್ಧನ ಸ್ವಾಮೀಜಿಯರು ಈ ಪೊರ್ತುಡು ನಮ್ಮ ಕುಡ್ಲ ಚಾನಲ್ದ ಬೇತೆ ಬೇತೆ ವಿಭಾಗಲೆಂತೂದು ಮಾಹಿತಿ ದೆತ್ತೊಂದು ಮೆಚ್ಚುಗೆ ತೆರಿಪಾಯರು. ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರರು ಸ್ವಾಮೀಜಿಯರಿಗೆ ಶಾಲ್ ಪಾಡ್ದು ಫಲಕಾಣಿಕೆ, ನೆಂಪುದ ಸಾಧನ, ಬೊಳ್ಳಿ ಪರ್ಬ, ನೆಂಪು ಸಂಚಿ, ಬೊಳ್ಳಿ ಮುಗುಳಿ ಬೂಕುನು ಕುರ್ದು ಮರ್ಯಾದೆ ಸಂದೈತ ಮಲ್ತೆರ್. ಸ್ವಾಮೀಜಿಯರು ನಮ್ಮ ಕುಡ್ಲ ಚಾನಲ್ಗೆ ಎಡ್ಡೆಪ್ಪು ಬೇಕಿಯರ್. ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ ಕಲ್ಕುರ, ಕದ್ರಿ ಮಲ್ಲಿಕ ಕಲಾವೃಂದದ ಸುಧಾಕರ ರಾವ್ ಪೇಜಾವರ ಬೊಕ ಶಿರೂರು ಮಠದಕ್ಲು ಈ ಪೊರ್ತುಡಿತ್ತೆರ್. ಕುಡ್ಲ ಸುತ್ತಮುತ್ತದ ದೇವಸ್ಥಾನ, ಮಠ, ಮಂದಿರಲೆಗ್ ಯಾತ್ರೆ ಮಲ್ಪುನ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿಯರು ಜನವರಿ ಒರ್ಂಬೆಗ್ ಒಡಿಪುಗು ಪೊಗ್ಗುವೆರ್. ಸ್ವಾಮಿಗಳ ಈ ವಿದ್ಯುನ್ಮಾನ ಕ್ಷೇತ್ರದ ಮೊದಲ ಕ್ರಾಂತಿ ನಮ್ಮ. ಸರಿ ಸರಿ ಸರಿ. ಸ್ಮರಣಿಕೆ ನಮ್ಮ ಕುಡ್ಲದ 25 ವರ್ಷದ 50 ವರ್ಷದ ಕಾರ್ಯ. ಮಂತ ನಮ್ಮ ಕುಡ್ಲ ವೀಕ್ಷಕರಿಗೆ ನಿಕ್ಲನ ಪರ್ಯಾಯ ಒಂದು ಐತಾರ ನಿಕುಳು ಮಂತೆರ್ಲ ಬತ್ತತು ಆ ಪರ್ಯಾಯನ ಸುಧಾರ್ತು ಕೃಷ್ಣ ವಿಠಲ ಮುಖ್ಯ ಪ್ರಾಣರ ಅನುಗ್ರಹಕ್ಕೆ ಪಾತ್ರ ಆವಿಡ್ಪಣಂತು. ಈ ತಂಡ ತಕ್ಲೆಕ್ಲ ಎಂಕ್ಲೆಕೋಸ್ಕರ ಈತ ಪೂರ ಪರಿಶ್ರಮ ಪಡೊಂತುಳ್ಳೇರು. ಎಂಕುಳು ಒಂಜಿ ಕಡೆ ಟಿತ್ತದು ಮಂತಲ ತೆರೆಯೊಂತುಳ್ಳು ಅಂಟ ಐತ ಪಿರಾಪಡು ಮುಲ್ಪ ಸೂನಗ್ ಗೊತ್ತಾಪುನು ಏತು ಜನ ಏತು ಇಡೀ ಬೊಕ್ಷರ ರಾತ್ರಿ ಕಷ್ಟಪಡ್ಪುಣ ಒಂದು ಒಳೈ ತಕುಳು ನನ್ನ ಪಿದೈ ತಕುಳು ಒಳೊಳೋ ಪೋತು ಅಕ್ಲೆನ ಆರೋಗ್ಯ ಪೂರ ಜಾಲ ಸೂವಂತೆ ಜನಕ್ಲೆಕ್ ಸಂದೇಶ ಸಿಕ್ಕೊಡು ಅಂತ ಈತ ಪೂರ ಅಂತ ಒಂತುಳ್ಳೇರು. ದೇಶ ಸುತ್ತಿ ನೋಡು ಕೋಶ ಓದಿ ನೋಡು ಅಂತ ಅವು ಕೋಶ ಓದಿ ನೋಡು ಒಳ್ಪತ್ತು ಬರ್ಪುಣ ಇಂಚ ಬೇತಕುಳು ದೇಶ ಸುತ್ತು ಸುತ್ತು ಸುತ್ತುತ್ತೆ ಎಂಕ್ಲೆಕ ಇಟ್ಟು ಕೋಶ ಕೊಳ್ಪುಣ ಅಂಚಿತ್ನ ಈ ಲೀಲಾಕ್ಷ ಕರ್ಕೇರರ್ ಸಹೋದರ ಕರ್ಕೇರರ್ ಮುಕುಳುಪುರ ಸೇರುತ್ತು ಮಲ್ಲ ಕೆಲಸ ಈತ ಜನಕ್ಕೆ ಉದ್ಯೋಗ ಇಪ್ಪಡು ಜನಕ್ಲೆಕ್ ಎಡ್ಡೆ ಸಂದೇಶ ಇಪ್ಪಡು ಮಸ್ತ್ ಪರಿಶ್ರಮ ಪಡಂತುಳ್ಳೇರು. ಇಂಚನೆ ಅಕ್ಲೆಕ್ಲ ಕುಟುಂಬ ತಕ್ಲೆಕ್ಲ ದೇವರನ್ನ ಅನುಗ್ರಹ ಪಡ್ಪಣಂತು ಕೃಷ್ಣಾರ್ಪಣ. ಒಡಿಪು ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಟ್ಟು 10 ಕಂಬಳಗು 5 ಲಕ್ಷ ರೂಪಾಯಿದಂಚ ರಾಜ್ಯ ಸರ್ಕಾರ ಬಿಡುಗಡೆ ಮಲ್ತದಿತ್ತದು. ಐನ ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಬಾಕಿದ ಕಂಬಳ ಸೇರಿದ ಮಾತೆಕ್ಲ ಸಮಾನಾದ ಪಟ್ಟದಂಡ. ಒಡಿಪು ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಟ್ಟು 10 ಕಂಬಳುಗ 5 ಲಕ್ಷ ರೂಪಾಯಿದಂಚ ರಾಜ್ಯ ಸರ್ಕಾರ ಬಿಡುಗಡೆ ಮಲ್ತದಿತ್ತದ. ಐನ ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಬಾಕಿದ ಕಂಬಳ ಸೇರಿದ ಮಾತೆಕ್ಲ ಸಮಾನಾದ ಪಟ್ಟದ ಮೆಚ್ಚುಗೆಗೆ ಸಂದದಂಡ. ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಗುರ್ಕಾರ್ಯರ ದೇವಿಪ್ರಸಾದ ಶೆಟ್ಟಿ ಬೆಳಪು ಆರು ಗುರ್ಕಾರ್ಯರಾದಪ್ಪನ ಐಕಳ ಕಂಬಳದ ಅನುದಾನಡು 2.5 ಲಕ್ಷ ರೂಪಾಯಿನ ವಾಮಂಜೂರು ತಿರುವೈಲ್ ಗುತ್ತು ಕಂಬಳಗು ಒದಗಾದಿರು. ಸರ್ಕಾರದ್ದು ಮುಲ್ಕಿ ಐಕಳ ಬಂಟ್ವಾಳ ಉಬಾರು ಬೆದ್ರ ಜಪ್ಪು ಮುಗೇರ್ ಕುಡ್ಲ ವೇಣೂರು ಪುತ್ತೂರು ಬೊಕ್ಕ ನರಿಂಗಾಣ ಕಂಬಳಗು 5 ಲಕ್ಷ ರೂಪಾಯಿದಂಚ ಒಟ್ಟು 5 ಲಕ್ಷ ರೂಪಾಯಿ ಅನುದಾನ ಬಿಡುಗಡೆ ಆತಂಡು. ಐಟ್ ಅರ್ಧದಾತೇನು ಅಡ್ವೆ ವಾಮಂಜೂರು ಕೊಡಂಗೆ ಹೊಕ್ಕಾಡಿಗೋಳಿ ಕಾರ್ಲ ಬಾರಾಡಿ ಕಕ್ಕೆಪದವು ಕಂಬಳಗು ಕೊರೊಂದುಂಡು. ಇಂದತ ಒಟ್ಟುಗು ಗುರುಪುರ ಬೊಕ್ಕ ಬಳಕುಂಜಿ ಕಂಬಳಗು 1 ಲಕ್ಷ ರೂಪಾಯಿ ಬೊಕ್ಕ ಪಣಪಿಲ ಕಂಬಳಗು 50,000 ರೂಪಾಯಿ ಹೊಂದಾಣಿಕೆಡು ಪಟ್ಟದಣಂದು ದೇವಿಪ್ರಸಾದ್ ಶೆಟ್ಟಿ ತೆರಿಪಾದಿರು. ಊರುದಕ್ಲು ಎಡ್ಡೆ ಮನಸ್ಸುಡು ಜಾಗೆ ಬುಡ್ದು ಕೊಡ್ದು ವಿಧಾನಸಭೆತ ಸ್ಪೀಕರ್ ಪಾತರಕತೆ ನಡಪಾದ ಅನುದಾನ ಕೊರನೇಡ್ದವರ ಮಾರ್ಗ ಆವೊಂದುಂಡೊಂದು ಪಾವೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಅಬ್ದುಲ್ ಮಜೀದ್ ಪಂತೆರ. ಉಳ್ಳಾಲ ಪಾವೂರು ಗ್ರಾಮದ ಅಜಿರೇಳ್ದು ಪಾದೆ ಮಾರ್ಗ ಕಟ್ಟುನ ಕಾಮಗಾರಿಗೆ ಶಿಲಾನ್ಯಾಸ ಮಲ್ತದ ಆರು ಪಾತಿರಿಯರು. ಉಳ್ಳಾಲ ಪಾವೂರು ಗ್ರಾಮದ ಅಜಿರುಳಿಯರ್ದು ಪಾದೆ ಮಾರ್ಗ ಕಟ್ಟುನ ಕಾಮಗಾರಿಗೆ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡೆತಂಡ. ಪಾವೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಅಬ್ದುಲ್ ಮಜೀದ್ ಕಾಮಗಾರಿಗೆ ಶಿಲಾನ್ಯಾಸ ಮಲ್ತೆರ. ಅಬ್ದುಲ್ ಮಜೀದ್ ಪಾತಿರ್ದು ಮುಲ್ಪ ಖಾಸಗಿ ಜಾಗೆನೆ ಉಪ್ಪುನೇಡ್ದವರ ಮಾರ್ಗ ಕಟ್ಟುನ ಸವಾಲಾದಿತ್ತಂಡ. ಊರ್ದಕ್ಲು ಎಡ್ಡೆ ಮನಸ್ಸುಡು ಜಾಗೆ ಬಿಡ್ದು ಕೊರ್ನೇಡ್ದವರ ವಿಧಾನಸಭೆತ ಸ್ಪೀಕರ್ ಎಡ ಪಾತ್ರಕತೆ ನಡಪಾನಗ ಆರೆ ಜಾಗೆ ಪಿಂದದ ಸುರುತ ಹಂತದ ಕಾಮಗಾರಿಗೆ ಅನುದಾನ ಕೊಡ್ತಾರಂದು ಪಂಡ್ಯರ. ಕುಡ್ಲ ತಾಲೂಕು ಪಂಚಾಯತ್ ಇದುಂಬುದ ಗುರ್ಕಾರ್ಯರು ಮೊಹಮ್ಮದ್ ಮೋನು ಪಾತಿರ್ದು ಸ್ವತಂತ್ರ ತಿಕ್ಕದ 78 ವರ್ಷ ಆಂಡಲ ದೋಟಗ್ ಮಾರ್ಗ ಮಲ್ಪರೆ ಸಾಧ್ಯ ಆದಿಜ್ಜಾಂಡ್ ಶಾಸಕರು ವಿಧಾನಸಭೆತ ಸ್ಪೀಕರ್ ಬದದು ತೂದು 40 ಕೋಟಿ ರೂಪಾಯಿ ಅನುದಾನ ದೆತ್ತದಿದ್ದಿತ್ತದು. 4ನೇ ತಿಂಗಳು ಕೆಲಸ ಶುರು ಆಪುಂಡು. ಇತ್ತೆ ಆಪನ ಮಾರ್ಗ ಗಾಡಿ ಕಂಡ ಭಂಡಾರದಿಲ್ಲಗ ಸಂಪರ್ಕ ಮಲ್ತು ಕೊರ್ಪುಣೊಂದು ಪಂಡಿರ. ಗ್ರಾಮ ಪಂಚಾಯತ್ ಊರ್ದ ಸದಸ್ಯರು ರಿಯಾಜ್ ಅಹಮದ್ ಪಾವೂರು ದುಂಬುದ ಸದಸ್ಯರು ಅರುಂಧತಿ ರವಿಕಲಾ ಕಾರ್ಯಕ್ರಮಟ್ಟಿತ್ತೆರು. ಪಾವೂರು ಗ್ರಾಮ ಅಂದರೆ ಅವರಿಗೆ ಬಹಳ ಒಂದು ಪ್ರೀತಿಯ ಗ್ರಾಮ. ಏನೇ ಅಭಿವೃದ್ಧಿ ಕೆಲಸಗಳನ್ನು ಮೋನಾಕ ಅವರ ಹತ್ರ ಹೋಗಿ ಹೇಳಿದರೆ ಆಗುವುದಿಲ್ಲ ಅಂತ ಹೇಳುವುದಿಲ್ಲ, ಮಾಡುವ ಅಂತ ಹೇಳ್ತಾರೆ, ಅದು ಮಾಡಿಯೇ ಕೊಡ್ತಾರೆ. ಇನ್ನೊಂದು, ಇಲ್ಲಿ ರಸ್ತೆ ಆಗಬೇಕಾದರೆ ಇಲ್ಲಿಗೆ ಯಾರೆಲ್ಲ ಇಲ್ಲಿ ಇರೋದು ಸರಕಾರಿ ಜಾಗ ಏನೂ ಇಲ್ಲ, ಎಲ್ಲ ಖಾಸಗಿ ಜಾಗ ಇರೋದು. ಇದಕ್ಕೆ ಯಾರೆಲ್ಲ ಜಾಗವನ್ನು ಸ್ಥಳ ದಾನ ಮಾಡಿದ್ದಾರೆ ಅವರಿಗೆ ನಾನು ನಮ್ಮ ಗ್ರಾಮದ ಪರವಾಗಿ ಹಾಗೂ ನಮ್ಮ ಪಂಚಾಯತಿಯ ಪರವಾಗಿ ನಾನು ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತೇನೆ. ಬಂಟ್ವಾಳ ತಾಲೂಕು ಮಟ್ಟದ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡಲೆನ ಕುಂದು ಕೊರತೆ ಸಮಿತಿ ಸಭೆ ತಹಸೀಲ್ದಾರ್ ಮಂಜುನಾಥ ಗುರ್ಕಾರ್ಮೇಡ್ ಬಿಸಿ ರೋಡ್ದ ಎಸ್ಜಿಎಸ್ವೈ ಸಭಾಂಗಣೋಡು ನಡೆತುಂಡು. ಅಂಡ್ ಸಮಾಜ ಕಲ್ಯಾಣ ಇಲಾಖೆದ ಅಧಿಕಾರಿ ವಿನಯ ಕುಮಾರಿ ಸಭೆಗೆ ಬರಂದಿನವು ಮಾತೆರ್ನಲ್ಲ ಇವರಿಗೂ ಕಾರಣ ದಿತ್ತಂಡ. ಬಂಟ್ವಾಳ ತಾಲೂಕು ಮಟ್ಟದ ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ವರ್ಗದ ಕುಂದುಕೊರತೆ ಸಮಿತಿ ಸಭೆ ತಹಸೀಲ್ದಾರ್ ಮಂಜುನಾಥ ಗುರ್ಕಾರ್ಮೇಡ್ ಬಿಸಿ ರೋಡ್ದ ಎಸ್ಜಿಎಸ್ವೈ ಸಭಾಂಗಣ ನಡೆತದಂಡ. ಆಂಡ ಈ ಸಭೆ ನಡಪವನ ಸಮಾಜ ಕಲ್ಯಾಣ ಅಧಿಕಾರಿ ವಿನಯ್ ಕುಮಾರ್ ಸಬಿಟ್ಟು ಇಜ್ಜಾಂಡ್. ತಹಸೀಲ್ದಾರ್ ಮಂಜುನಾಥ ಬಂಟ್ವಾಳ ಗುಬತ್ತಿಬಕ ಸುರುತ್ತ ಸಭೆ ಒಂದು ಆದಿತ್ತದ. ತಹಸೀಲ್ದಾರರಿಗೆ ಸಹಕಾರ ಇಲಾಖೆದ ಇಡೀ ಮಾಹಿತಿ ಸೇರ್ದು ಮುಲ್ಪದ ಸಮಸ್ಯೆಗೂ ಗುಮನ ಕೊರ್ಪನ ಕಾರ್ಯ ಮಲ್ಪಡಾಯಿನ ಅಧಿಕಾರುಲು ಸಭೆಗೆ ಬೈದಜರಂದು ಪನ್ಪನ ಇಚಾರ ಸಭೆಟ್ ಏವರಿಗೂ ಕಾರಣ ಅಂಡ್. ಅಧಿಕಾರಿ ಅರೆನ ಆಫೀಸ್ಟೆ ಕುಲ್ಲನ ಬಗೆಟ್ ಸಭೆಟ್ ಬಾಕಿ ಅಧಿಕಾರಿಗಳಿಗೆ ಏವರ ಬರ್ಪಾಂಡ್. ವರ್ಷಗರ ಗ್ರಾಮ ಮಟ್ಟೋಡು ಸರ್ಕಾರದ ಯೋಜನೆಲಿನ ಮಾಹಿತಿನ ಸಮಾಜ ಕಲ್ಯಾಣ ಇಲಾಖೆ ಬೇತನೆ ಕಾರ್ಯಕ್ರಮ ನಡಪಾದು ಕೊರುಂಡ ಮಾತ್ರ ಫಲದೆ ತೊನ್ನಕ್ಲೆ ಪ್ರಯೋಜನ ಒಂದು ಸಭೆಟ್ ಸಲಹೆ ಕೊರಿಯರ. ಬಂಟ್ವಾಳ ಸರಕಾರಿ ಆಸ್ಪತ್ರೆಗೆ ಬಾಡಿಗೆಗಂದು ಬರ್ಪನ ರಿಕ್ಷಾ ಡ್ರೈವರ್ಲು ಆಸ್ಪತ್ರೆದ ಗೇಟ್ದ ಉಲೈ ಗಾಡಿಲೇನು ಉಂಟಾದ ಟ್ರಾಫಿಕ್ ಸಮಸ್ಯೆ ಉಂಡಾಪುಂಡು. ತುರ್ತು ಮರ್ದಿಗೆ ಆಂಬ್ಯುಲೆನ್ಸ್ ಲೇಡ್ ಬರ್ಪನ ಸೀಕ್ ತಕ್ಲಿಗೆ ಅಪಾಯ ಅಪನ ಸಾಧ್ಯತೆ ಉಂಡು. ಅಂಚಾದ ಸರಿಯಾಯಿನ ಕ್ರಮದ ತೊನ್ಯರ ಬಂಟ್ವಾಳ ಸರಕಾರಿ ಆಸ್ಪತ್ರೆದ ವೈದ್ಯಾಧಿಕಾರಿ ಡಾಕ್ಟರ್ ಪುಷ್ಪಲತಾ ಭಿನ್ನೈತೊಂಡೆರು. ನಾವೇನು ಸರ್ ಅಕ್ರಮ 10 ಎಕರೆ ಕೊಡಿ 5 ಎಕರೆ ಕೊಡಿ ಅಂತ ಹೇಳುವುದಿಲ್ಲ, ಕೇವಲ ಒಂದು 5 ಸೆಂಟ್ಸ್ ಕೊಟ್ಟಿದ್ದೇವೆ ಅದನ್ನೇ ಸಾಕು ಇವರಿಗೆ. ನಾವು ಹೇಳ್ತೇವೆ ಸಂವಿಧಾನಕ್ಕೆ ಗೌರವ ಕೊಡ್ತೇವೆ ಅಂತ ಹೇಳಿ. ಧರ್ಮ ಬೇರೆ, ಕಾರಣ ಬೇರೆ. ಧರ್ಮ ಅವರವರ ಜಾತಿ ಪಂಗಡಗೆ ಇರ್ಬೋದು, ಆದರೆ ಹೊರಗಡೆ ಸಾರ್ವಜನಿಕ ಹೊರಗಡೆ ಬರುವಾಗ ನಾವು ಸಂವಿಧಾನ ಕುಡ್ಲದ ಬಿಕರ್ನಕಟ್ಟೆ ನಾಯಕರಲ್ಲೆಂಡುಪುನ ಶ್ರೀ ಕ್ಷೇತ್ರ ಬಲಮುರಿ ಸಿದ್ಧಿ ವಿನಾಯಕ ದೇವಸ್ಥಾನದ ಅಂಗಾರೆ ಅಂಗಾರಕ ಸಂಕಷ್ಟಿದ ಆಚರಣೆ ನಡೆತಂಡು. ಕುಡ್ಲದ ಬಿಕರ್ನಕಟ್ಟೆ ನಾಯಕರ ಲೇನ್ರುಪ್ಪುನ ಶ್ರೀ ಕ್ಷೇತ್ರ ಬಲಮುರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಅಂಗಾರೆ ಅಂಗಾರಕ ಸಂಕಷ್ಟಿದ ಆಚರಣೆ ಮಲ್ತೆರ. ಶ್ರೀ ಬಲಮುರಿ ಸಿದ್ಧಿವಿನಾಯಕ ದೇವರಿಗೆ ಕಾಣೆ ಮಹಾಪೂಜೆ ನಡಪಾದ ಭಜನೆ ನಡಪಾದ ಮಹಾಗಣಯಾಗ ಸುರುವಾಂಡ್. ದೇವರಿಗೆ ನವಕ ಕಲಶಾಭಿಷೇಕ ಮಲ್ತೆರ. ಮಹಾಗಣಯಾಗದ ಪೂರ್ಣಾಹುತಿ ಮಲ್ತದ ಮಧ್ಯಾಹ್ನದ ಮಹಾಪೂಜೆ ನಡತಂಡ. ಬೈಯಗ ದೀಪಾರಾಧನೆ, ರಾತ್ರಿ ರಂಗಪೂಜೆ, ಮಹಾಮಂಗಳಾರತಿ ನಡಪಾದ ನುಪ್ಪು ಪ್ರಸಾದ ಅಟ್ಟಣೆ ಅದಿತ್ತಂಡ. ಬಲಮುರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಮರ್ಯಾದೆ ಗುರ್ಕಾರ್ಯರು ರವೀಂದ್ರ ನಿಕಂ, ಗುರ್ಕಾರ್ಯರು ಚಂದ್ರಶೇಖರ ಹೆಗಡೆ, ಒತ್ತು ಗುರ್ಕಾರ್ಯರು ಶುಭಕರ ಶೆಟ್ಟಿ, ಮನೋಜ್ ಚಂದ್ರಶೆಟ್ಟಿ ಕುಳಾಯಿ, ಜಗದೀಶ ಗರೋಡಿ, ದೇವಸ್ಥಾನದ ಪುಂಜೋ ಭಕ್ತರನ ಕೂಟ, ಸರ್ವ ಸದಸ್ಯರು, ಊರದ ಸುತ್ತಮುತ್ತಲದ ಭಕ್ತರ ಅಂಗಾರ ಸಂಕಷ್ಟದ ಆಚರಣೆ ಪಾಲ್ದಿತ್ತುಂಡೆರು. ಸಜ್ಜನರೇನು ಸರಿಯಾಯಿನ ಮಾರ್ಗಡು ಲೆತ್ತೊಂದು ಪೋಪನವು ಕೃಷ್ಣದೇವಿಯರ್ನ ಉದ್ದೇಶ ಅಂದು ಒಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಪೀಠ ಏರಿಯರ ಉಪ್ಪನ ಶಿರೂರು ಮಠದ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಪಂತೆರ ಕುಡ್ಲ ಕೊಡಿಯಾಲಬೈಲ್ ಇಸ್ಕಾನ್ ಮಂದಿರೋಡು ಆರು ಆಶೀರ್ವಚನ ಕುರಿಯರು. ಒಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಉಚ್ಚೇಡು ಸರ್ವಜ್ಞ ಪೀಠ ಎರೆಯರೊಪ್ಪನ ಶಿರೂರು ಮಠದ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಪರ್ಯಾಯೊಡ್ದು ದುಂಬು ಯಾತ್ರೆ ನಡಪ ಹೊಂದಿದ್ದದ ಕುಡ್ಲ ಕುಡಿಯಾಲ ಬೈಲ್ದ ಪಿವಿಎಸ್ ಕಲಾಕುಂಜದ ಇಸ್ಕಾನ್ ಸಂಸ್ಥೆದ ಕೃಷ್ಣ ಬಲರಾಮ ಮಂದಿರಗೂ ಬತ್ತಿದಿತ್ತೆರ. ಶ್ರೀಕೃಷ್ಣ ಬಲರಾಮರಿಗೆ ಸ್ವಾಮೀಜಿ ಪೂಜೆ ಮಂತೆರ. ಇಸ್ಕಾನ್ ಕುಡ್ಲದ ಗುರುಕಾರ್ಯರ ಗುಣಕರ ರಾಮದಾಸ ಸ್ವಾಮೀಜಿಯರ ನಿಂತ್ಕೊಂಡು ಮರ್ಯಾದೆ ಸಂದೈತ ಮಲ್ತೆರ. ಗುಣಕರ ರಾಮದಾಸ ಪಾತ್ರದ ಸ್ವಾಮೀಜಿ ಸಂಸ್ಥೆಗೆ ಬರ್ತಿನ ಭಾರಿ ಸಂತೋಷ. ಬೇತೆ ಬೇತೆ ವೈಷ್ಣವ ಸಂಸ್ಥೆಲನ ನಡುತ್ತ ಒಗ್ಗಟ್ಟು ಸೌಹಾರ್ದತೆಗೊಂದು ಅದ್ಭುತ ಉದಾಹರಣೆ ಸ್ವಾಮೀಜಿಯರ್ನ ಪರ್ಯಾಯ ಪುರ್ಲೋಡ್ ನಡಪಡಂದು ಪಂಡ್ಯರ. ಶ್ರೀ ವೇದವರ್ಧನ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಸಜ್ಜನರೇನ ಸರಿಯಾಯಿನ ಮಾರ್ಗುಡ್ಲೆತ್ತೊಂದು ಪೋಪನವು ಶ್ರೀಕೃಷ್ಣ ದೇವಿಯರ್ನ ಉದ್ದೇಶ. ಇತ್ತದ ಕಾಲುಡು ಸಜ್ಜನೆರ್ಲ ಉಲ್ಲೇರ ದೊಡ್ಡಜನೆರ್ಲ ಉಲ್ಲೇರ ಭಕ್ತಿಡು ಆರಾಧನೆ ಮಲ್ತನ ದೇವಿರ ನಮ್ಮಡ ಕರುಣೆ ತೋಜವೆರಂದು ಪಂಡಿರ. ವ್ಯಂಜನ ಪದವುಡು ಕಟ್ಟೊಂದು ಪುನ ಇಸ್ಕಾನ್ ಮಂದಿರ ಆಯ್ನಾತ್ ಬೇಗ ಆವಡಂದು ಶಿರೂರು ಸ್ವಾಮೀಜಿಯರು ಎಡ್ಡೆಪ್ಪು ಬೇಕಿಯರು. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ ಹರೇ ರಾಮ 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 ಕೃಷ್ಣ ಕೃಷ್ಣ ಹರೇ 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 ರಾಮ ಹರೇ ರಾಮ ಹರೇ ರಾಮ ರಾಮ ಹರೇ ಹರೇ. ಯಾವ ಭಾವನೆಯಿಂದ ನಾವು ದ್ರವ್ಯವನ್ನು ಕೊಡ್ತೇವೋ ಆ ಭಾವನೆಯನ್ನು ಪರಮಾತ್ಮ ಸ್ವೀಕಾರ ಮಾಡುವವರು. ಆದರೂ ಅಷ್ಟು ದೊಡ್ಡ ಪರಮಾತ್ಮ ಇಷ್ಟು ಚಿಕ್ಕ ಪ್ರತಿಮೆಯೊಳಗೆ ಸನ್ನಿಹಿತನಾಗಿ ನಾವು ಕೊಡುವಂಥ ಒಂದು ತಂಬಿಗೆ ನೀರಿನಿಂದ ಒದ್ದೆ ಆಗ್ತಾನೆ, ಅಷ್ಟರಲ್ಲೇ ತೃಪ್ತಿ ಪಡ್ತಾನೆ. ಅಂದರೆ ಪರಮಾತ್ಮನಿಗೆ ಎಷ್ಟು ಕಾರುಣ್ಯ ಉಂಟು, ನಮ್ಮೆಲ್ಲರ ಮೇಲೆ ಅಷ್ಟು ಕರುಣೆ ತೋರಿಸ್ತಾನೆ ಪರಮಾತ್ಮ. ಹಾಗೆ ನಾವೆಲ್ಲರೂ ಕೂಡ ಪರಮಾತ್ಮನನ್ನು ಶ್ರದ್ಧೆ ಭಕ್ತಿಯಿಂದ ಆರಾಧನೆ ಮಾಡಬೇಕು. ಆಗ ಪರಮಾತ್ಮ ನಮ್ಮ ಮೇಲೆಯೂ ಕಾರುಣ್ಯ ತೋರಿಸೇ ತೋರಿಸ್ತಾನೆ. ಕುಡ್ಲದ ಕುದ್ಮಲ್ ರಂಗರಾವ್ ಪುರಭವನೋಡ್ ನಡೆದಿನ ಕುಂಭ ಕಲಾವಳಿ ಸಾಂಸ್ಕೃತಿಕ ಪಂತೊಡು ಕುಳಾಲ ಸಂಘ ಕುಳೈ 50,001 ರೂಪಾಯಿ ಬೊಕ್ಕ ಟ್ರೋಫಿದ ಒಟ್ಟುಗು ಒಂಜನೆ ಇನಾಮು ಗೆಂದುದಂಡು. ರಡ್ಡನೆ ಇನಾಮು ಸಿದ್ದಕಟ್ಟೆಗು, ಮೂಜನೆ ಇನಾಮು ಕೊಲ್ಯಗು ಪೋತುಂಡು. ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರೆರ್ನ ಯುವ ವೇದಿಕೆ ಪೊಂಜೋ ಸಂಘಟನೆದ ಒಕ್ಕೂಟದ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿದ ನೆಲೆಟು ಬೊಕ್ಕ ಕುಡ್ಲದ ದಾಸ್ ಚಾರಿಟೇಬಲ್ ಸೇವಾ ಟ್ರಸ್ಟ್ದ ಜತೆ ಸೇರಿಕೆಡು ಕುಡ್ಲದ ಕುದುಮಲ್ ರಂಗರಾವ್ ಪುರಭವನಡು ಕುಂಭ ಕಳಾವಳಿ 2026 ಸಾಂಸ್ಕೃತಿಕ ಪಂಥ ನಡಪಾದಿತ್ತೆರ್. ಒಡಿಪು ಸೇರ್ದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕುಲಾಲೆರ್ನ ಬೇತೆ ಬೇತೆ ಸಂಘಲು ಪಂತೊಡು ಪಾಲ್ದಿತ್ತೊಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪಾದು ಕೊರಿಯರ್. ಇಡೀ ದಿನದ ಕಾರ್ಯಕ್ರಮ ರಾತ್ರಿ ನಡೆದಿನ ಮುಗಿತಲಲ್ಲಿ ಸಿಡುವ ವೈಯಕ್ತಿಕ ಬೊಕ್ಕ ಮೂಜಿ ಮಲ್ಲ ಇನಾಮ್ಲೆನ್ ಪಟ್ಟಿಯರ್. ಕುಳಾಯಿ ಕುಲಾಲ ಸಂಘ 50,001 ರೂಪಾಯಿ ಬೊಕ್ಕ ಟ್ರೋಫಿದ ಒಟ್ಟುಗು ವಂಚನೆ ಇನಾಮು ಗೆಂದಂಡು. ಸಿದ್ದಕಟ್ಟೆ ಕುಲಾಲ ಸಂಘ 31,001 ರೂಪಾಯಿದ ಬೊಕ್ಕ ಟ್ರೋಫಿದ ಒಟ್ಟುಗು ರಡ್ಡನೆ ಇನಾಮು ಬೊಕ್ಕ ಕೊಲ್ಯದ ಕುಲಾಲ ಸಂಘ 21,001 ರೂಪಾಯಿ ಬೊಕ್ಕ ಟ್ರೋಫಿದ ಒಟ್ಟುಗು ಮೂಜನೆ ಇನಾಮುಗು ಸಂದಂಡ. ಕರ್ನಾಟಕ ರಾಜ್ಯ ಕುಲಾಲ ಕುಂಬಾರೆರ್ನ ಯುವ ವೇದಿಕೆ ಬೊಕ್ಕ ಪೊಂಜೋ ಸಂಘಟನೆದ ಒಕ್ಕೂಟದ ತಾಪಕ ಗುರ್ಕಾರ್ಯರು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಉಳ್ತೂರು, ರಾಜ್ಯ ಗುರ್ಕಾರ್ಯರು ಸುಧಾಕರ ಸಾಲಿಯನ್, ವಿಭಾಗೀಯ ಗುರ್ಕಾರ್ಯರು ಸುಕುಮಾರ ಬಂಟ್ವಾಳ, ಜಿಲ್ಲಾ ಗುರ್ಕಾರ್ಯರು ದಾಸ್ ಚಾರಿಟೇಬಲ್ ಟ್ರಸ್ಟ್ದ ತಾಪಕರು ಅನಿಲ್ ದಾಸ್, ಜಿಲ್ಲಾ ಪ್ರಧಾನ ಕಾರ್ಯಂತೆರು ನವೀನ್ ಕುಮಾರ್ ಮಜಲ್, ಪಣವುತ ಗುರ್ಕಾರ್ಯರ ರವಿ ಕುಲಾಲ್ ಮಾಣಿಲ, ಕುಂಭ ಕಲಾವಳಿ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರ ಜಯರಾಜ್ ಪ್ರಕಾಶ್, ಕಾರ್ಯಕ್ರಮ ಸಂಯೋಜಕರ ರಾಧಾಕೃಷ್ಣ ಬಂಟ್ವಾಳ ಬೊಕ್ಕ ಬಿನ್ನೇರು ಈ ಪೊರ್ತುಡಿತ್ತೆರ್. ಹೇಮಚಂದ್ರ ಕೈರಂಗಳ ಬೊಕ್ಕ ಎಚ್ ಕೆ ನಾಯ್ನಾಡ್ ಕಾರ್ಯಕ್ರಮ ಸುಧಾರ್ತೆರ್. ಕುಡ್ಲದ ಕೋಟ ಕ್ಷತ್ರಿಯ ಸಂಘದ ನಿಲೆಟ್ ಜನವರಿ 19 ಐತಾರ ಕುಡ್ಲದ ರಾಧಾಕೃಷ್ಣ ದೇವಸ್ಥಾನದ ಬಾಲಂಭಟ್ ಸಭಾಂಗಣಡು ಶ್ರೀ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮ ನಡಪರೆ ಉಂಡು. ಆ ಬಗೆಟ್ಟು ಕ್ಷೇತ್ರಡು ಸಮಾಲೋಚನೆ ಸಭೆ ನಡಪಾದ ಮಾಹಿತಿ ಕೊರಿಯರ್. ಕುಡ್ಲದ ಕೋಟೆ ಕ್ಷತ್ರಿಯ ಸಂಘದ ನಿಲೆಟ್ ಸಮಾಜದ ಮಾತ ಅಭಿವೃದ್ಧಿಗೆ ಬೊಕ್ಕ ವರ್ಷದ ಲೇಸ್ತಲೆಕ್ಕೊಡು ಜನವರಿ 19 ಐತಾರ ಕುಡ್ಲದ ರಾಧಾಕೃಷ್ಣ ದೇವಸ್ಥಾನದ ಬಾಳಂಭಟ್ ಸಭಾಂಗಣಡು ಗಣಹೋಮ ಬೊಕ್ಕ ಶ್ರೀ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮ ಅಟ್ಟಣೆ ಮಲ್ದೇರಿ ಬಗೆಟ್ಟು ಕ್ಷೇತ್ರಡು ಸಮಾಲೋಚನೆ ಸಭೆ ನಡಪಾದ ಮಾಹಿತಿ ಕೊಡ್ತೀರ. ವಿದ್ವಾನ್ ಡಾಕ್ಟರ್ ಸತ್ಯಕೃಷ್ಣ ಭಟ್ ಸಬಿಟ್ ಪಾತಿರ್ದು ಕೋಟೆ ಕ್ಷತ್ರಿಯ ಸಮಾಜದ ಕುಲ ಪುರೋಹಿತರ್ನ ಪೌರಾಹಿತ್ಯು ನಡಪರೆ ಉಪ್ಪುನ ಶ್ರೀ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮದ ಬಗೆಟ್ಟು ಮಾಹಿತಿ ಕೊರಿಯರ್. ಕೋಟೆ ಕ್ಷತ್ರಿಯ ಸಂಘ ಕುಡ್ಲದ ಪದಾಧಿಕಾರಿಗಳು ಸಭೆಟಿತ್ತೆರ್. ಜನವರಿ 19 ಐತಾರ ಕಂಡ ಎನ್ಮೇಕ್ ಸಾಮೂಹಿಕ ಪ್ರಾರ್ಥನೆ, ಸಂಕಲ್ಪ, ಕಳಸ ಪೂಜೆ, ಗಣಹೋಮ ಒರ್ಬೇಕ್ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮ ಶುರುವಾದ 19 ಹೋಮದ ಮುಗಿತಲ ಪ್ರಸಾದ ಕೊರ್ಪನ ನುಪ್ಪು ಪ್ರಸಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಭಾಲೇಸ ಅಟ್ಟಣೆ ಮಲ್ದಿರ. ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಎಷ್ಟು ಅದಕ್ಕೆ ಮಹತ್ವ ಉಂಟು. ಅದರಿಂದ ಹೌದು, ಅದೊಂದು ಈ ವರ್ಷ ನನ್ನ ಒಂದು ಸಂಕಲ್ಪ ಅಥವಾ ನನ್ನ ಮನಸ್ಸಲ್ಲಿ ಏನು ಅಂತ ಕೇಳಿದರೆ, ಸಂಕಲ್ಪ ಮಾಡುವುದು ನೀವು ಒಂದು ಲಕ್ಷ್ಮೀನಾರಾಯಣ ಹೃದಯ ಹೋಮವನ್ನು ಮಾಡುವ ಅಂತ ಭಾರಿ ವಿಶೇಷ. ಎಲ್ಲ ಸಮಾಜ ಬಾಂಧವರು ಬೇರೆ ಬೇರೆ ನೀವು ಉದ್ಯೋಗ ವೃತ್ತಿಯಲ್ಲೆಲ್ಲ ಇದ್ದೀರಿ, ಅದರಲ್ಲಿ ಅಭಿವೃದ್ಧಿಯಾಗಬೇಕು, ನಮ್ಮಲ್ಲಿರುವಂತಹ ಸಂಪತ್ತು ಸ್ಥಿರವಾಗಿರಬೇಕು, ಮತ್ತು ಮನೆಯಲ್ಲಿ ಸುಖ ಸಂತೋಷ ಇರಬೇಕು. ಅದಕ್ಕೆ ಲಕ್ಷ್ಮೀನಾರಾಯಣ ದೇವರ ಆರಾಧನೆ ಬಹಳ ವಿಶೇಷವಾದದ್ದು. ಲಕ್ಷ್ಮೀನಾರಾಯಣ ಹೃದಯ ಸ್ತೋತ್ರ ಅಂತ ಉಂಟು, ಭಾರ್ಗವ ಅಂತ ಹೇಳುವಂತಹ ಋಷಿಗಳಿಂದ ಪ್ರೋಕ್ತವಾದದ್ದು, ಭಾರಿ ಒಂದು ಶಕ್ತಿಯುತವಾದಂತಹ ಮಂತ್ರಗಳು. ಅದಕ್ಕೆ ಆದ್ದರಿಂದ ಹೋಮವನ್ನು ಸಂಕಲೀಕರಣ ಸಂಪುಟೀಕರಣ ಅಂದರೆ ಅದನ್ನು ಕೇಳಿ ನಿಮಗೆ ಗೊತ್ತಾಗುವುದಿಲ್ಲ. ಹಾಗೆ ಆ ಲಕ್ಷ್ಮೀನಾರಾಯಣ ಹೃದಯ ಹೋಮವನ್ನು ಅಥವಾ ಯಜ್ಞವನ್ನು ಒಂದು ಮಾಡಿ ಗೊತ್ತಾಯಿತು, ದೇವರ ಪ್ರಸಾದವನ್ನು ನಾವೆಲ್ಲ ತಗೊಂಡು ದೇವರ ಹತ್ರ ಪ್ರಾರ್ಥನೆ ಮಾಡಿ ಮತ್ತೆ ಮುಂದೆ ನೀವು ಸಂಕಲ್ಪ ಮಾಡಿದ್ದೇನೊಂದು ವಾರ್ಷಿಕ ಮಹಾಸಭೆ ಇತ್ಯಾದಿಗಳನ್ನು ನಡೆಸಿದರೆ ಅರ್ಥಪೂರ್ಣವಾಗಿ ಇರ್ತದೆ ಅಂತ ಹೇಳುವಂಥದ್ದು. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ಕರಾವಳಿ ಉತ್ಸವ ಲೆಕ್ಕಡು ಕಲಾಪರ್ವ, ಚಿತ್ರಕಲಾ, ಚಿತ್ರಶಿಲ್ಪ, ಸಾಂಸ್ಕೃತಿಕ ಮೇಳ ಕದ್ರ ಪಾರ್ಕ್ಡ್ ಜನವರಿ 9 19 ಮುಟ ನಡಪರೆ ಉಣ್ಣೊಂದು ಚಿತ್ರಕಲಾ ಚಾವಡಿದ ಕಾರ್ಯಂತರ ಎಸ್ ಎಂ ಶಿವಪ್ರಕಾಶ್ ಪಂತೆರ. ಚಿತ್ರಕಲಾ ಚಾವಡಿದ ಕಾರ್ಯಂತರ ಎಸ್ ಎಂ ಶಿವಪ್ರಕಾಶ್ ಸುದ್ದಿಕೊಟ್ಟುಡು ಪಾತಿರ್ದ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ಕರಾವಳಿ ಉತ್ಸವ ಲೆಕ್ಕಡು ಕುಡ್ಲದ ಶರದಿ ಪ್ರತಿಷ್ಠಾನ ದಿವನ್ನ ಅಸ್ತ್ರ gold and diamond ಸಾಕರದೊಟ್ಟುಗು ಕಲಾಪರ್ವ, ಚಿತ್ರ ಶಿಲ್ಪ, ಸಾಂಸ್ಕೃತಿಕ ಮೇಳ ಕದ್ರ ಪಾರ್ಕ್ಡ್ ಜನವರಿ 9 11 ಮಟ ನಡಪರೆ ಉಂಡು ಪಂಡೆರ್. 120 ಅಂಗಡಿಲಿಡ್ ರಾಜ್ಯದೊರ್ಮೆದ ಕಲಾವಿದರ್ನ ಸಾರಗಟ್ಲೆ ಕಲಾಕೃತಿಲನ ಪ್ರದರ್ಶನ ಬೊಕ್ಕ ಮಾರಾಟ ನಡಪರೆ ಉಂಡು. ರಾಷ್ಟ್ರಮಟ್ಟದ ಛಾಯಾಚಿತ್ರ ಪ್ರದರ್ಶನ ಜೋಕ್ಲೆಗಾದ ಚಿತ್ರಕಲಾ ಪಂಥ ನಡಪರೆ ಉಂಡು. ಕಲಾವಿದರಿಗೆ ಉಮೇದು ತಿಕ್ಕೊಡು ಪನ್ಪನ ಉದ್ದೇಶಡು ಈ ಕಾರ್ಯಕ್ರಮ ದೀವಂದ. ಈ ಉತ್ಸವಡು ದೇಶದ 120 ಹೆಚ್ಚ ಕಲಾವಿದರು ಪಾಲ್ದೆತೊನ್ವೆರ್. 5,000 ಹೆಚ್ಚ ಕಲಾಕೃತಿ ಪ್ರದರ್ಶನ ಆಪುಂಡು ಎಸ್ ಎಂ ಶಿವಪ್ರಕಾಶ್ ಪಂಡೆರ್. ಜನವರಿ 11 ಕಾಂಡೆ 11 ಗಂಟೆಗೆ ಶಿಲ್ಪಕಲಾ ತೂಪರಿಕೆ, ಮದ್ರೆಂಗಿ ಬುಡ್ಪವನ ಪಂಥ, ಬೀದಿ ನಾಟಕ, ಕಲಾ ಕಾರ್ಯಾಗಾರ, ಯಕ್ಷಗಾನ ನಡಪರೆ ಉಂಡು. ಮಧ್ಯಾಹ್ನ 3 ಗಂಟೆಗೆ ಬಿ ಎಸ್ ದೇಸಾಯಿ ಶಿಷ್ಯ ವೃಂದದ ಕ್ಲಿಡ್ದು 5 ಅಡಿ ಎತ್ತರ 20 ಅಡಿ ಉದ್ದದ ಪರಿಸರ ಜಾಗೃತಿದ ಜಲವರ್ಣ ತೂಪರಿಕೆ ನಡಪರೆ ಉಂಡೊಂದು ಶರದಿ ಪ್ರತಿಷ್ಠಾನದ ಕಾರ್ಯಂತರ ಪುನೀತ್ ಶೆಟ್ಟಿ ಪಂಡೆರ್. ಕಲಾವಿದರು ಗಣೇಶ ಸೋಮಯಾಜಿ, ಕೋಟಿ ಪ್ರಸಾದ್ ಆಳ್ವ, ಶರತ್ ಹೊಳ್ವ, ರಾಜೇಶ್ ಶೆಟ್ಟಿ ಸುದ್ದಿ ಕೊಟ್ಟುಡಿತ್ತಾರೆ. ನೂರಾರು ಕಲಾವಿದರು, ಎಲೆ ಮರೆ ಕಲಾವಿದರು ಅಂತ ಹೇಳ್ಬೋದು, ಅವರು ಪ್ರೊಫೆಷನಲ್ ಆಗಿ ಮತ್ತೆ ಮುಂದಕ್ಕೆ ಬಂದು ಕಲೆಯನ್ನೇ ಜೀವನದ ಉಪಾಯವಾಗಿ ಮಾಡಿಕೊಂಡ ಒಂದು ನಿದರ್ಶನವೂ ಕೂಡ ಇದರಲ್ಲಿ ಇದೆ. ಮತ್ತು ಇದರಲ್ಲಿ ವಿಶೇಷತೆ ಏನು ಅಂದರೆ 8 ವರ್ಷದಿಂದ 80 ವರ್ಷದ ವಯೋಮಾನದವರು, ಎಲ್ಲ ವಯೋಮಾನದವರು ಕೂಡ ಇಲ್ಲಿ ಭಾಗವಹಿಸ್ತಾರೆ. ಹಾಸನದಿಂದ ನಮ್ಮ ಬಿ ಎಸ್ ದೇಸಾಯಿ ಅಂತ ಖ್ಯಾತ ಕಲಾವಿದರು, ಅವರ ವಿದ್ಯಾರ್ಥಿಗಳು ಎಲ್ಲ ಶಾಲಾ ಮಕ್ಕಳಿಂದ ಇಲ್ಲಿ 5 ಫೀಟ್ ಹೈಟು ಮತ್ತು 20 ಫೀಟ್ ಅಗಲದ ಒಂದು ಪೇಪರ್ನಲ್ಲಿ ಆ ಒಂದು 15-20 ನಿಮಿಷದ ಒಳಗೆ ನಮ್ಮ ಪರಿಸರದ ಜಾಗೃತಿಯ ಬಗ್ಗೆ ಒಂದು ಪೇಂಟಿಂಗನ್ನು ಮಾಡಲಿಕ್ಕಿದ್ದಾರೆ ಇದೇ ವೇದಿಕೆಯಲ್ಲಿ ಶನಿವಾರ. ಇದು ಸಹ ಒಂದು ವಿಶೇಷ ಕಾರ್ಯಕ್ರಮ ಅಂತ ಹೇಳ್ಬೋದು, ಅಂದರೆ ಚಿತ್ರಕಲೆಗೆ ಮತ್ತು ಮಕ್ಕಳಿಗೆ ಹೋಲಿಸುವಾಗ. ಕಲ್ಪನೇಟು ದುಂಬುಪ್ಪನ ಜೋಕ್ಲೆಗ್ ಕಲ್ಪಾಯರ ಶಕ್ತಿ ದಾಂತಿನಕ್ಲೆಗ್ ತನ್ನ ನಿಲೆಟ್ ಸಾಯಮಲ್ಪ ಎಂದು ಭಾಗವತೆರ ಸತೀಶ್ ಶೆಟ್ಟಿ ಪಟ್ಲ ಪಂತೆರ. ಕುಂಜತ್ತಬೈಲ್ ಓಂ ಫ್ರೆಂಡ್ಸ್ ದೈವಾಲ ಗುಡ್ಡೆಡ್ ನಡ್ದಿನ ಪಾವಂಜ ಮೇಳದ ಆಟದ ಲೇಸಿಡ ಆರು ಪಾತಿರಿಯರ. ಕುಡ್ಲ ಕುಂಜತ್ತಬೈಲ್ದ ಓಂ ಫ್ರೆಂಡ್ಸ್ ದೈವಾಲಗುಡ್ಡೆದ 14ನೇ ವರ್ಷದ ಆಚರಣೆಯಲ್ಲಿ ಕೂಡ ಶ್ರೀ ಜ್ಞಾನಶಕ್ತಿ ಸುಬ್ರಹ್ಮಣ್ಯ ಸ್ವಾಮಿ ಕೃಪಾ ಪುಷ್ಪ ಯಕ್ಷಗಾನ ಮಂಡಳಿ ನಾಗವೃಜ ಕ್ಷೇತ್ರ ಪಾವಂಜ ಮಕ್ಳೆಡ್ದ ದೈವಾಲಗುಡ್ಡೆಡ್ ಶ್ರೀದೇವಿ ಲಲಿತೋಪಾಖ್ಯಾನ ಆಟ ನಡೆತಂಡ. ಚೌಕಿ ಪೂಜೆ ಕರಿತದ ಆಟ ಸುರುವಾಂಡ್ ಈ ಪೊಟ್ಟಡು ಸಾಧಕರಿಗೆ ಸಮ್ಮಾನದ ಮರ್ಯಾದೆ ಕಾರ್ಯಕ್ರಮ ದಿತ್ತಿರ. ಗೊಬ್ಬು ಬೊಕ್ಕ ಬರವಡು ಸಾಧಕರಾಯನ ಮೂವೇರು ಜೋಕುಲು ಆಯು ಅತೀಂದ್ರ ಶೆಟ್ಟಿ, ವೈಶಾಲಿ ಬೊಕ್ಕ ಕೃತಿಕಾ ಮಕ್ಳೆಗ್ ಓಂ ಫ್ರೆಂಡ್ಸ್ ದೈವಾಲಗುಡ್ಡೆದ ಮರ್ಯಾದೆ ಗುರುಕಾರ್ಯರ ರಮಾನಾಥ ಭಂಡಾರಿ ದುಂಬಾಳ್ತೆಡ ಭಾಗವತರ ಸತೀಶ್ ಶೆಟ್ಟಿ ಪಟ್ಲ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಗುರುಕಾರ್ಯರಾದಿತ್ತದ ಸಮಾಜ ಸೇವೆ ಮಲ್ತೊಂದು ಪುನಃ ಮೇಳದ ಭಾಗವತರು ಸತೀಶ್ ಶೆಟ್ಟಿ ಪಟ್ಲದರಿಗೆ ಮರ್ಯಾದೆ ಅರ್ಪಣೆ ಮಲ್ತೆರ. ಸತೀಶ್ ಶೆಟ್ಟಿ ಪಾತಿರ್ದು ಸಾಧನೆ ಮಲ್ತಿನ ಜೋಕ್ಲಿನ ಗುರ್ತ ಮಲ್ತದ ಸಮ್ಮನ ಮಲ್ಪನೆ ಒಂಜಿ ಪುಣ್ಯದ ಕೆಲಸ. ಒಂದು ಬಾಕಿ ಜೋಕ್ಲಿಗೆ ಸಾಧನೆ ಮಲ್ಪರೆ ಉಮೇದ್ ಇಂಚಿನ ಕಾರ್ಯಕ್ರಮ ಪ್ರತಿಯೊಂಜಿ ಊರುಡ್ಲ ನಡಪಡೊಂದು ಪಂಡೆರ. ಬರವು ಕಲ್ಪನೆಟ್ಟು ದುಂಬುಪ್ಪನ ಜೋಕ್ಲಿಗೆ ಬರವು ಕಲ್ಪೆಯರೆ ಶಕ್ತಿದಾಂತಿನ ಪೋಷಕರಿಗೆ ತನ್ನ ನಿಲೆಟ್ಟು ಸಾಯ ಮಲ್ಪೆ ಅಂದ ಸತೀಶ್ ಶೆಟ್ಟಿ ಪಟ್ಲ ಭರವಸೆ ಕೊರಿಯರು. ಓಂ ಫ್ರೆಂಡ್ಸ್ ದೈವಾಲಗುಡ್ಡೆದ ಗುರುಕಾರ್ಯರು ಪದಾಧಿಕಾರಿಲು ಅಯ್ಯಪ್ಪ ಮಂಡಲದ ಗುರುಸ್ವಾಮಿ ಅಯ್ಯಪ್ಪ ಸ್ವಾಮಿಲು ಯಕ್ಷ ಕಲಾಭಿಮಾನಿಲು ಈ ಪೊರ್ತುಡಿದ್ದ ಶ್ರೀದೇವಿ ಲಲಿತೋಪಾಖ್ಯಾನ ಆಟ ತುಯ್ಯರು. ಇಂತಹ ಕಾರ್ಯಕ್ರಮಗಳು ಪ್ರತಿ ಊರಲ್ಲೂ ಆಗಬೇಕು. ಬಾಕಿ ಮಕ್ಕಳು ಅದನ್ನು ನೋಡಿ ಕಲಿತಾರೆ. ಆ ಮಕ್ಕಳಿಗೆ ಯಾಕೆಲ್ಲಿ ಸನ್ಮಾನ ಆಯಿತು, ಯಾಕೆಲ್ಲಿ ಗೌರವ ಆಯಿತು ಅಂತ ಕೇಳಿದರೆ ಆ ಮಕ್ಕಳಷ್ಟು ಸಾಧನೆ ಮಾಡಿದ್ದಕ್ಕೆ. ಅದು ಇಂಥ ಜಾತಿಯ ಮಕ್ಕ, ಇಂಥ ಜಾತಿಯ ಮಗಳು ಎನ್ನುವುದಕ್ಕೋಸ್ಕರ ಇಲ್ಲಿ ಸನ್ಮಾನ ನಡೆದಿಲ್ಲ. ಆ ಮಕ್ಕಳ ಸಾಧನೆಯನ್ನು ವಿವರಿಸಿ ನಿಮ್ಮ ಮುಂದೆ ಹೇಳಿದ್ದಾರೆ. ಆ ಅಂತಹ ಮಕ್ಕಳನ್ನು ನಾವು ಗುರುತಿಸುವುದು ನಮ್ಮ ನಮ್ಮ ಊರಿನ ನಮ್ಮ ಧರ್ಮ. ಅಂತಹ ಮಕ್ಕಳು ಇನ್ನಷ್ಟು ಮುಂದೆ ಬರಲಿ. ನಾವು ಕೂಡ ಅಂತಹ ಮಕ್ಕಳ ಜೊತೆ ಯಾವತ್ತೂ ಇದ್ದೇವೆ. ಯಾರಾದರೂ ನಿಮಗೆ ಅನಿವಾರ್ಯತೆ ಇದ್ದರೆ, ಅಂತಹ ಅಶಕ್ತತೆ ಯಾರಿಗಾದರೂ ತಮ್ಮ ಮಕ್ಕಳು ವಿದ್ಯಾವಂತರಾಗಿದ್ದುಕೊಂಡು ಕಲಿಸುವಂಥ ಏನಾದರೂ ತೊಂದರೆಗಳಿದ್ದರೆ ದಯವಿಟ್ಟು ನಾವು ನಮ್ಮ ಫೌಂಡೇಶನ್ ನಿಮಗೆ ಸಹಕಾರ ನೀಡಲಿಕ್ಕೆ ನಾವು ತಯಾರಿದ್ದೇವೆ. ಖಂಡಿತವಾಗಿ ನಿಮ್ಮ ಜೊತೆ ನಾವಿದ್ದೇವೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನ ಎಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.